బొక్క ఓడిపోండు కాసి దాదెక్లా దీయర విని కొడతారా అంటే ಹತ್ತಿ ದಾಲ ದೀಯರ ವಿನಿ ಕೊಡ್ತಾರಮ್ಮ ఒక ఓడే నేనే పనిలే ಮೊಬೈಲ್ ಎಡ್ದೆತ್ತದು ಇಡೇ ಹೋಯ್ತದಿ ಇರ್ ಸಾರಿ ಲೆಕ್ಕ ಅನ್ಪ್ಲೇರ ఇటు ఐటీ అవుతుండమ్మా పొక్కడి సరే తూలే ಅತ್ತಿ ಅಮ್ಮ ಇರ್ದಾಯ ಸೋಡ್ತಿದ ವಯಸ್ಸೋಣ್ಣಿ ಇರ್ದಾಯ ಸೋಡ್ತಿದ ವಯಸ್ಸೋಣ್ಣಿ ಅಮ್ಮ 200 ಕೊಡ್ಪೆ ಕೋಡೆ ನೂದು ಕೊಡ್ತೇನೆ ಕೋಡೆ ಈ ಏತಾವುಡು ಕಾಸ್ಪಾನ ಫಸ್ಟ್ ಗಾರಿಗೆ ಯಾಣ ಎಣ್ಣ 200 ಸಸಿನ ನೂದು 300 ಎಣ್ಣ 200 ಮಜ್ಜಿ ಹಿಡಿದೆ ತಂದೇರು ಒಕ್ಕ ನೂದು ಯಾನ ಮೊಬೈಲ್ ಹಿಡಿದೆ ತದಾರೆ ಈ ಮೊಬೈಲ್ ಇತ್ತಾಪಂಡ 200 ಕೊರು 200 ರೂಪಾಯಿ ಇಯ್ಯ ಕೊರು ಅತ್ತೆ ನಿನ್ನತ್ತೆ ಕಾಸ ಆವಡ ತೈನ್ ಕೂರಿ 200 ಅಮ್ಮಗಿತ್ತು ಇತ್ತುಂಡತಾ ಅವ ಅಲ್ಲಿ ಆಡ್ತಾನವೆ ಸಸಿನ ನೂದು ಎಣ್ಣ ಇರಮೆನ್ ಪಂಡೆ ಕುಲ್ಲು ಒಕ್ಕಳ ಇಂತ ಕೊರಕಮ್ಮ ಈ ದೇವರನ ಜಗನ್ ಅಮ್ಮ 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 ಯಾ ಚುಮ್ಮಿ ಕೊಡ್ತಾಳ ಅಮ್ಮ ಇಂಕುಂದೆ ನಿಪ್ಪಳ ಅಪ್ಪನ ಏರ್ ಕಾಸು ತೆತ್ತೇರಿ ಇರ್ನ ಅತ್ತಿ ಈರ್ ನೆನೆ ಪನ್ಪ್ಲ ಇಕ್ಲ ಕೊಡ್ತಾರ ಅಂಗಡಿಗೆ ದಾಲ ಅಂಗಡಿಗೆ ದಾಲ ಕೊನ ನೇ ಅಮ್ಮ ಅಂಗಡಿ ದಾಲ ಕೊಡ್ತಾರ ಸೆಕ್ಕ ನಾನು ಈರೆ ಪಾಡೋದಾದ್ರೆ ದೆತ್ತದಾದೆಕ್ಲ ಕೊಡ್ತಾರ ఏతుండు తూలెమ్మ ననే తావుడు పిర్ర మున్ను దావొచ్చే ఉమ్మ అన్న కొడతా ఈ కొడుతున్నా త్యాని చేసొందనే అంది